ಕ್ರೌಡ್ ಲೇರು ಮೂಲ್ ಕ್ರೌಡ್ ತುಲೆ ಫುಲ್ ಜಿಂಜಿದನ್ ಜನ ಜಿಂಜಿದನ್ ಪಿದೈಡೆ ಉಲಾಯ್ಡೆ ಏತ್ ಜನ ಇರ್ತದೆ ಅದೇ ಜನ ಪಿದೈಡ್ಲ ಉಲ್ಲೇರು ಅಮ್ಮಿದ ಸಂಸೆ ತುಲೆ ಅಲ್ಪ ಏತ್ ಲೈಕ್ ಸಂಸೆ ಇಡ್ಲ ಇಂಚೆನೆ ಫುಲ್ ಗ್ರೀನರಿ ಅಂಚೆನೆ ಗ್ರೀನರಿ ಉಂಟು ಫಸ್ಟ್ ಟೈಮ್ ವೈಷ್ಣವಿ ಮ್ಯಾಮ್ ಅಂದೆ ಇರು ತುಲೆ ಇವತ್ತಿರ್ನಿ ಎಂಜಾಯ್ ಮಲ್ತಾರಾ ಆತ ನೆತ್ತ ಒಂಜಿ ವೈಬ್ ಬಾರಿ ಶೋಕುಂಡು ಮುಲಿಟೆ ಈ ಒಂಜಿ ಹೋಟೆಲ್ ಮಲ್ದೇರು ಶೋಕುಂಡು ತೂವೆ ಬಲೆ ಯಾನ ಜೋಕ್ಲೆಗ್ ಒಂಜಿ ಟಾಸ್ಕ್ ಕೊಡ್ತೇವೆ ಅದೊಂದು ಬಣ್ಣಡ ಎರೆಗ್ ಫಸ್ಟ್ ಪೀಲಿದು ಬೇರೆ ಸಿಕ್ಕುಂಡು ಆಗಲೆಗ್ ಒಂಜಿ ಪಬ್ಬಾಸದ ಎಕ್ಸ್ಟ್ರಾ ಐಸ್ ಕ್ರೀಮ್ ಬಂದು ಬಲೆ ಎಸ್ ರೈಟ್ ಬಾಯ್ ಇಜಿಡಿ ಏತಿ 13 ಜನತೆ ನಮ್ಮ 13 ಜನ ಬಂಡ 1300 ರಾಮ ದೇವರೇ ಓಂಡಿ ಗೊಮ್ಮೆ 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 ಒಬ್ಬ ಯಾನವೇನು ತೋತಿನಿ ಇಜ್ಜಿ ಬಾರೆ ಆಗಲು ವೈಟ್ ಹೌಸದ ಫೋಟೋಗೆ ಏದಿನ್ ತುಲೆಗೆ ಖುಷಿಯಾಗ್ಬೋಡು ಫಾರೆಸ್ಟ್ ದ ನಾಡೂಟು ಎಲ್ಲ ಎಂಕಲಿತ್ತೆ ಸೂಪರ್ ಸೇವ್ ದ ಟೈಗರ್ಸ್ ಸೇವ್ ದ ಫಾರೆಸ್ಟ್ ಅವೇ ಅವನ್ ಗಾಂಭೀರ್ಯ ತುಲೆಗೆ ಸೇವ್ ಟೈಗರ್ಸ್ ದ್ಯಾಟ್ಸ್ ಇಟ್ ಬಾಯ್ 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 ಇತ್ತೆ ಸೈನ್ಸ್ ಸೆಂಟರ್ ಆಂಡ್ ಪೂರತು ಐತೆ ನಮ್ಮ ಪ್ಲಾನೆಟೇರಿಯಂ ದ ಟೈಮ್ ಆಂಡ್ ಅಂಚೆಸ ಪ್ಲಾನೆಟೇರಿಯಂಗೆ 11:45 ಬರ್ರೆ ಅಂತೀರು ಇತ್ತಡೆ ಪೋಯಿ ಬಲೆ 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 ಈಗಲ್ಲ ವಿಡಿಯೋಗ್ರಾಫರ್ ದಾಲ ಪ್ರಯೋಜನ ಇಲ್ಲ ಎಂತ ಮಾರೆ ನೀವು ಅಮ್ಮಿದ ಸಂಸೆ ತುಲೆ ಅಲ್ಪ ಏತ್ ಲೈಕ್ ಸಂಸೆ ಇಡ್ಲ ಇಂಚೆನೆ ಫುಲ್ ಗ್ರೀನರಿ ಅಂಚೆನೆ ಗ್ರೀನರಿ ಉಂಟು ಆತ ಅಶೋಕೋ ಕಮ್ಮಿದ ಸಂಸೆ ಸ್ವಾಮಿ ವಿವೇಕಾನಂದ ತಾರಾಲಯ ಐಸ್ ಕ್ರೀಮ್ ಪಾರ್ಲರ್ ಇತ್ತೆ ಪ್ಲಾನೆಟರಿಯಂದ ಉಲಾಯಿ ಪೋಂದುಲ್ಲ ಐತಾನೆ ಉಲಾಯಿ ಪೋಂದುಲ್ಲ ಅಲ್ಪ ಬಾಟಲ್ಸ್ ಪೂರ ಪತ್ತೋರಿಜಿ ಬ್ಯಾಗ್ಸ್ ಪೂರ ದಾದ ಇತ್ತಂಡ ಅಲ್ಪ ಗೆತ್ತಿವರುಂಡು ಒಳ್ಳೆ ಉಂಟಲ್ಲ ಎಂಟ್ರೆನ್ಸ್ ಫೋನಾಗನೆ ಮುಲ್ಪೊಂಜನ ಫೋಟೋಗೆ ಪೋಡ್ಗೆ ಆಯ್ತಾ ನಾನು ವಿಡಿಯೋಲಿ ಅಲ್ಲಿ ತಂದಿಲ್ಲ ಫೋಟೋ ಸಹ ಬಂತಾಯ್ತಾ ಭಾರಿ ಶೋಕದ ವ್ಯೂ ಉಂಡು ಬಸವರುಂಡೆ ಗೊತ್ತಿಜ್ಜಿ ಟೂಕ ಏನಂತಂದು ಲೈನ್ ಇಡುಂತಿದ್ದೇರು ಲೈನ್ ಇಡು ಇತ್ತೆ ಶೋ ನನ್ನ ಒಂತೆ ಪೊರ್ತುಡು ಸ್ಟಾರ್ಟ್ ಆರೆಗುಂಡು ಇತ್ತೆ ಎಂಕುಲು ಬೈದ ತೂಲೆ ಎಂಚೊಂಡಂದು ನಿಗಿಲ್ ತೂಲಿ ಅಂಚಿ ತೂಲೆ ಪೂರ ಕುಲ್ದನಮ್ಮ ಆಲ್ರೆಡಿ ಎಕ್ಸೈಟೆಡ್ ಉಲ್ಲೇನು ಫಸ್ಟ್ ಟೈಮ್ ವೈಷ್ಣವಿ ಮ್ಯಾಮ್ ಅಂದೆ ಇರು ತುಳು ಇವತ್ತಿರ್ನಿ ಓಕೆ ಓಕೆ ತೂಕ ಇತ್ತೆ ಆಂಡ್ ಶೋ ಎಡ್ಡೆತ್ತಂಡು ಸ್ಟಾರ್ಸ್ ಬಗ್ಗೆ ಅದು ಪಡು ಪೂರ ಎಡ್ಡೆತ್ತಂಡು ಮಸ್ತ್ ಖುಷಿ ಆಂಡ್ ತುದ್ದು ಜೋಕ್ಲೆಗ್ ಪೂರ ಎಡ್ಡೆ ಆಪುಂಡು ಎಂಚಾಂಡ್ ವೇದ್ ಸೂಪರಾ ಎಂಜಾಯ್ ಮಲ್ತಾರಾ ಆತಾ ಲೈಕ್ ಆಂಡತಾ ವರ್ತ್ ವಾಚಿಂಗಾ ಕೊಡೊಂದು ಸರ್ತಿ ಬರ್ಕದಮ್ಮ ಅವಾ ಓಕೆ ಓಕೆ ಇತ್ತೆ ಪೋಯಿ ಪೂರ ಪೋಂದುಲ್ಲೇರು ಇತ್ತೆ ಪ್ಲಾನೆಟೇರಿಯಂಗೆ ಪೋಯ ನನ್ನ ಝೂ ಬೊಕ್ಕ ಇಡೆಗ್ ಒಂಜಿ ಗುತ್ತು ಮನೆ ಉಂಡಿಗೆ ಗುತ್ತು ಹೌಸ್ ಅಲ್ಪನೆ ಆಯ್ತು ಒಲ್ಲ ಇಡೆ ಪಿಲಿಕೊಳದ ಅವ್ರದ್ದು ಜೋರು ಬಡ ಹೊಂದಿತ್ತಂಡೆ ಜೋಕುಲು ಪೂರ ಬಡಾಪುಣ್ ಬಬ್ಯಾಡಿಯರು ಅಂಚೆ ಎಂಕಲ್ ಇತ್ತೆ ಮುಳಿ ಇಲ್ಲಿ ಪನ್ಪಿನ ಒಂಜಿ ರೆಸ್ಟೋರೆಂಟ್ಗೆ ಬತ್ತೆ ಎಂಕಲ್ ಲಾಸ್ಟ್ ಟೈಮ್ ಬತ್ತಿತ್ತೆ ನಿಡೆಗೆ ಕುತ್ತಾರು ಪೋದಿತ್ತೆ ಕುತ್ತಾರು ಪೋತಿ ನಾನು ಇವರ ಬೈದೆ ಲಾಯ್ಕ್ ಇತ್ತಂಡು ಓಕೆ ಮಲ್ಲೆಜ್ಜಿ ಮೊಗಲಿಗೆ ಬುರ ಎಂಚೆ ಇಷ್ಟಪಣಿಜ್ಜೆ ಗೊತ್ತಿಜ್ಜಿ ಅಂಚೆ ಇಡೆ ಬೈದ ಇತ್ತೆ ಪೋಂದುಲ್ಲ ಉಲೈಗ್ ಹೋಟೆಲ್ದ ಒಂಜಿ ವೈಬೇ ಬೇತೆ ಉಂಡು ಒಂಥರ ಮುಳಿ ಪಂಡ ನಮ್ಮ ಅವು ಬೈ ಪನ್ಪತೆ ಬೈಟ್ ಈ ಒಂಜಿ ಹೋಟೆಲಿನ ಮಲ್ದೇರು ಬಾರಿ ಶೋಕುಂಡು ತೂಲಿ ಯಾನಿಗೆಲ್ಲ ಹೋಟೆಲ್ ಎಂಚೋಂಡು ಅಂತ ತೋಜಾವೆ ತುಲೆ ಎಂಟ್ರೆನ್ಸ್ ಲಾಯ್ಕ್ ಒಂಜಿ ಗಿಡ ಪುರ ದೀತೇರು ನ್ಯಾಚುರಲ್ ಆಡ್ಬಕ್ಕ ಮುಲ್ಪ ಒಂಜಿ ಒಂದು ತೂಲಿ ನಿಗಲು ಮಲ್ಲ ಗುರ್ಕೆದೀದು ಐಟ್ ನೀರು ಫೌಂಟೈನ್ ದಲಕ ಪೋನುಂಡು ತುಲೆ ಅಡಕ ಮೀನು ಪುರ ಉಂಡು ಜಾತ್ ಮೀನುಂಡು ನೆತ್ತ ಒಂಜಿ ವೈಬ್ ಬಾರಿ ಶೋಕುಂಡು ಮುಲಿಟೆ ಈ ಒಂಜಿ ಹೋಟೆಲ್ ಮಲ್ದೇರು ಶೋಕುಂಡು ತೂವೆರೆಗ್ ಇತ್ತ ಹೋಟೆಲ್ ಉಲೈಪೋಯಿ ಎಂಚೊಂಡು ತುಕ್ಕ ಅವಕ್ಕ ಮುಲ್ಪ ತುಲೆ
ಗಾಡಿ ಅತ್ತ ಒಂದು ಗಾಡಿದ ಲಕ್ಕತ ಮಾರಿ ಶೋಕುಂಡತ ಗಾಡಿದ ಲಕ್ಕೊಂಡು ಮಲ್ಲೇಜ್ ನಮ್ಮ ಪೋಯಿ ಹೋಟೆಲ್ದ ಉಲಾಯ್ಡು ಇಂಚೋಂಡು ಫುಲ್ ರಶ್ ಉಳ್ಳೇರು ಎಂಕಲ್ 13 ಜನ ಉಲ್ಲ ಪಂತ 13 ಜನ ಉಲ್ಲ ಅಂದು ತೂಕ ಅನ ಎಡ್ಡೆ ಉಂಡು ಹೋಟೆಲ್ ಮುಲ್ಪ ಪೂರ ಫೋಟೋಸ್ ಪೂರ ಗೆಪ್ಪುನಾಡು ಎಡ್ಡೆ ಪ್ಲೇಸ್ ಉಂಡು ಫೋಟೋಸ್ ಶೂಟ್ ಪೂರ ಮನ್ಪೊಲಿ ಲಾಯ್ಕೊಂಡು ಜೋರು ಬಡ ಒಂದು ವರ ವಣಸ್ ಮನ್ಪುಗ ಫುಡ್ ಎಂಚೊಂಡು ನನ್ನ ಪಕ್ಕ ಪನ್ಪ್ಯಾನ್ ಇತ್ತೆ ಒಣಸು ಪೂರ ಲಾಯ್ಗಿತ್ತಂಡು ಎಂಕುಲು ಚಿಕನ್ ತವಾ ಫ್ರೈ ಚಿಕನ್ ಕಬಾಬ್ ಚಿಕನ್ ಬಿರಿಯಾನಿ ಆಯ್ಡು ಬಕ್ಕ ವೆಜ್ ತಗಲಿತ್ತೇರು 2 ಜನ ಫ್ರೈಡ್ ರೈಸ್ ಬಕ್ಕ ನೂಡಲ್ಸ್ ಆರ್ಡ್ರ್ ಮಲ್ತೇರು ಸೂಪ್ ಆರ್ಡ್ರ್ ಮಲ್ತಾ ಲಾಯ್ಗಿತ್ತಂಡು ಬಕ್ಕೊಂಜಿ ಫುಡ್ ಪೂರ ನಿಗಿಲ್ ಬರೋಲಿ ಫುಡ್ದ ಮಟ್ಟಿಗೆ ಇಡೆ ಬತ್ತ ನಿಗಿಲ್ ಒಣಸು ಮಲ್ಪೊಲಿ ಆಂಡ ಚೂರು ಸರ್ವಿಸ್ ಒಂಚೂರು ಲೇಟ್ ಉಂಡು ಆತ ಬುಡುಂಡ ಬಕ್ಕ ಓವರಾಲ್ ಇಟ್ ವಾಸ್ ನೈಸ್ ಇತ್ತೆಂಗಲ್ಲ ಗಾಡಿ ರೆಡಿ ಆ್ಯಂಡ್ ನನ್ನ ಪಿದಡುನು ಝೂ ಬಕ್ಕ ಗುತ್ತು ಹೌಸ್ ಅಡೆ ಪೋರೆಂಡು ನನ್ನ ಅಲ್ಪ ಸಿಕ್ತ ಬಕ ಬಬ್ಬಸ್ ಇತ್ತೆ ಎಂಕುಲು ಪಿಲಿಕುಳ ಝೂಕ್ ಬತ್ತ ಎಂಕುಲು ಟಿಕೆಟ್ ಮಲ್ಪನಗನೆ ಎಂಕಲ್ಲ ವೆಹಿಕಲ್ದ ಒಂಜಿ ಟಿಕೆಟ್ಲ ಮಲ್ತಿತ್ತ 250 ರೂಪಾಯಿ ವೆಹಿಕಲ್ಗೆ ಚಾರ್ಜಸ್ ಇತ್ತಂಡು ಐತೊಟ್ಟಿಗೆ ಎಂಕಲ್ ಅವಲ ಮಲ್ಲ ಅಂಚದ ಗಾಡಿ ಡಿಮುಟ್ಟಲ್ಲ ಬತ್ತನ ಇಜಿರ ಅವು ಟಿಕೆಟ್ ಮಲ್ತಜಿರ ಗಾಡಿಗಿಡೆ ಪರ್ಮಿಷನ್ ಇಜ್ಜಿ ಇತ್ತೆ ಗಾಡಿಡ್ ಬತ್ತದು ನಮ್ಮ ಜತ್ತದು ಪಿಲಿಕುಳದ ಝೂತ ಉಲೈಪೊಂದುಲ್ಲ ಬಲೆ ಯಾನ ಜೋಕ್ಲೆಗೆ ಒಂಜಿ ಟಾಸ್ಕ್ ಕೊಡ್ತದೆ ಅದನ್ನು ಪಂಡಡ ಎರೆಗ್ ಫಸ್ಟ್ ಪಿಲಿದು ಎರೆ ಸಿಕ್ಕೊಂಡು ಆಗಲೆಗೆ ಒಂಜಿ ಪಬ್ಬಾಸದ ಎಕ್ಸ್ಟ್ರಾ ಐಸ್ ಕ್ರೀಮ್ ಬಂದು ಬಲೆ ತೂಕ ಒಂದು ಎಂಟ್ರೆನ್ಸ್ ಇಟ್ಟು ಪೋನಾಗನೆ ಒಂಜಿ ರಿಕ್ಷಾದ ಫೆಸಿಲಿಟಿ ಉಂಡು ಮೊಗಲು 3/4 ಗಂಟೆ ಟೈಮ್ಗೆ ನಮ್ಮ ಒಂದು ರಿಕ್ಷಾ ಮಿತ್ತಾರೋಡು ಪಕ್ಕ ನಮಕ್ ಇಡೀ ಝೂ ಪುರ ತೋಜವೇರು ಬರ್ಡ್ಸ್ ಪುರ ಉಪ್ಪುನಲ್ಪ ಪಕ್ಕಿ ಪುರ ಉಪ್ಪುನಲ್ಪ ನಮಕ್ ರಿಕ್ಷೋಡೆ ಉಂತದ್ದು ತೂವೆರೆಗೆ ಬಕ್ಕ ಆನಿಮಲ್ಸ್ ಪ್ರಾಣಿಲೇನು ಪುರ ತೋಡಂಡ ರಿಕ್ಷೋಡ್ ಜಪಡವರಿಗೆ ಆಂಡ ಪರ್ರೆಡ್ 100 ರೂಪಾಯಿಗೆ ಎಂಕ್ ಕೇಂದೇ ಸಾಕಣ ಎಂಕಲ್ 11 ಜನ ಇಲ್ಲ ಆ 13 ಜನ ಇಲ್ಲ 13 ಜನಕ್ಕೆ ಪರ್ರೆಡ್ ಬಂಡ ಒಂದ್ಸರ್ತ ಮುಂದೆ ಕಾಸ್ಟ್ಲಿ ಆ್ಯಂಡ್ ಅಂಚದ ಎಂಕಲ್ ನಡತಂದೆ ಪೋಂದಿಲ್ಲ ಎಸ್ ರೈಟ್ ಬಾಯ್ ನಡತಂದೆ ಪೋಂದಿಲ್ಲ ಇಜಿಡಿ ಏತಿ 13 ಜನತೆ ನಮ್ಮ 13 ಜನ ಬಂಡ 1,300 ರಾಮ ದೇವರೇ ಅವೆಡ್ದು ನಡಪುಗ ನಮಕ್ಕೆ ದೇವರ ಕೈಕಾರ್ ಕೊಡ್ತೇವೆ ನಡಪುಗ ಅಲ್ಲ ಮೂಲಿ ಲಾಯ್ಕಿದ್ದ ಬರ್ಡ್ಸ್ ಪುರ ಉಂಡು ಅವಿನ ಪುರ ಏನಕ್ಕೆ ನಾವು ಮಿಸ್ ಮಲ್ಪೋಡು ತೂಪಿನ ಅತೆ ಇದು ಶೋಕುಂಡು ಮಾತ್ರ ಒಂಜಿ ಏನ ಪಂಡ ನಮಕ್ ಸಾಕಾಪುಡು ಆತೆ ಬಕ್ಕ ಟೈಮ್ ಅಂತೆ 1.5 ಗಂಟೆ ಬೋಡು ನಮಕ್ ಇಡೀ ಝೂತು ಓಡಾಂಡ ಅಣ್ಣ ಮಲ್ಲೆಜ್ಜಿ ಪೊಯ್ ಮುಲ್ಪ ಬಾರಿ ಶೋಕುಂಡು ಬರ್ಡ್ಸ್ ಅತೆ ಶೋಕುಂಡು ಬರ್ಡ್ಸ್ ನನ್ನ ದುಂಪೊಯ್ ಏನ ಮಾತ ಉಂಡು ತೂಕ ಉಂದೋವು ಒಂದು ಪ್ಯಾರೋಟ್ ಪಾತೆರುಂಡಾ ಹಾಯ್ ಇನ್ನ ಪುದರ್ ಅದೇ ಪಾತೆರುನ ಗಿಳಿ ಉಂಡತೆ ಪಾತೆರುನ ಗಿಳಿ ಉಪ್ಪು ಜೋಕುಲ್ ಬಾರಿ ಖುಷಿ ಟುಲ್ಲೇರು ಜೋಕುಲ್ ಏನಂದು ಓಂಡಿ ಗೊಮ್ಮೆ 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 ಓಲಿ ಅಂದಿ ಓಲಲ್ಲಿ ಅಲ್ತುಲಿ ಗುಮ್ಮಿ ಗುಮ್ಮಿ ಪಂಡ ಗೂಬೈತೆ ಗುಮ್ಮೆ ಬಂಡ ಒಂದು ರಣ ಅದ್ವಾ ಒಂದು ರಣ ಅದ್ದುಗೆ ಒಂದು ರಣದ್ದು ತುಲಿ ರಣ ಹದ್ದು ವಲ್ಚಾರ್ ಒಂದು ನವಿಲು ಸಾಮಾನ್ಯ ಐತೆ ಕಾಡು ಬರ ಕಡ್ತೊಂದುಲೆ ರಂಚದ ನಮ್ಮ ಇಲ್ಲದ ಜಾಲ್ಗೆ ಬರ್ಪುಂಡು ಸುಮಾರು ಜನ ಇಲ್ಲದ ಜಾಲ್ಗೆ ನವಿಲ್ ಬರ್ಪಿನ ವೀಡಿಯೋಸ್ ಬರೀ ಅಂತ ಒಂದುಪ್ಪೆ ಸ್ವಲ್ಪ ಫೋಟೋಶೂಟ್ ಮಾತ ಜೋರ್ಡ ಒಂದುಂಡು ಮುಖರ್ನ ಎಂತ ಮಾರಶ್ಯ ಯಾರು ಮಾರದು ಒಬ್ಬ ನಾವೇನು ತೋತಿನಿ ಹೆಜ್ಜಿ ಮಾರೆ ಆಗಲು ವೈಟ್ ಹೌಸದ ಫೋಟೋಗೆ ಇದೀನಿ ತುಲೆಗೆ ಅವು ಮಲ್ಲ ಕೇರದ ಒಂದು ಸರ್ಪದ ಜಿಡತ ಕಾಳಿಂಗ ಸರ್ಪದ ಜಡೆ ಅದರಲ್ಲಿ ನಿಂತುಕೊಂಡು ನಮ್ಮ ವೈಷ್ಣವಿಯವರ ಫೋಟೋಶೂಟ್ ಇತ್ತೆ ಪಕ್ಷಿ ಪೂರ ತೂದಾಂಡು ಬರ್ಡ್ಸನ್ ಪೂರ ಇತ್ತೆ ನಮ್ಮ ಉರಗಾಲಯ ಪೋಯಿ ಸ್ನೇಕ್ಸ್ ಪೂರ ತೂಕ ವಿಚಿತ್ರ ನಮ್ಮನಿದ್ದ ಸ್ನೇಕ್ಸ್ ಉಂಡಿಗೆ ಮೇರೊತ್ತಿ ಪಿದೆ ಬರ್ತೇರು ಸ್ನೇಕ್ಸ್ ಬೇರ ಒಂದೆ ಹಾವುಗಳಿಗೆ ಕೀಟಲೆ ಮಾಡಬಾರದು ಒಂದು ಪುರ ತೂಗೋಡು ನಮ್ಮ ಬೋರ್ಡ್ಸ್ ಪುರ ಮುಲ್ಪ ಓಲೋಲು ಏನೇನು ನನ್ಗೆ ಗೊತ್ತಿಜ್ಜಿ ಸುಮಾರು ಒಂದೆತ್ತ ಫೋಟೋಸ್ ಪೂರ ಉಂಡು
ಕೇರೆದ ಪೂರ ಫೋಟೋ ಉಂಡು ವಾ ಡಿಫ್ರೆಂಟ್ ಕೇರೆಲ್ ಪೂರ ಉಂಡು ಒಬ್ಬ ದೇವರೇ ಓ ಅಲೆ ಮುಲ್ಪೊಂಜಿ ತುಲಿ ಕಂದೊಡಿಗೆ ಕೊಡೆ ಕಂದೊಡಿ ಇಲ್ಲಲ್ಪ ಇತ್ತು ನಿಂಕಲ್ಲ ಓ ಕಂದೊಡಿ ಅವು ಕಂದೊಡಿ ತುಲ ಇದು ಕಟ್ಟ ಉಂಡುದಿಲ್ಲ ಅಲ್ಲ ಆಯ್ತಾ ಮೇಯ್ಟ್ ಪೂರ ಉನ್ನುದಿಲ್ಲ ಏನನ್ ಪೇರು ಓ ಬೋ ದೇವರೇ ತುವೇರೆ ಅಪ್ಪುಜಿ ಅಂದೆ ಸರ್ಪನೆ ಓ ಹಿಡೆ ಏನಿಗಿಲ್ಲ ದೇವರೇ ಜಿಡೆ ಇರತ್ತೆ ಕ್ಲಿಯರ್ ಇಚ್ ವಾ ಮಚ್ಚೆ ತುಲಿ ವಾ ದೇವರೇ ಪೊಯ್ ಪೊಡಿಗೆ ಕೇರೆದ ಒಂದಿಟ್ಟಿರ್ದು ಪಿದೆ ಬತ್ತ ಉರಗ ಲೋಕ ಅಂದೆ ಬನೋಲಿ ಇತ್ತೆ ಅಲ್ತಿರ್ದು ಇಂಚಿ ಬತ್ತ ನಾನು ಇತ್ತೆ ಕಾಡದಂಚಿ ಪೋಯಿ ಪ್ರಾಣಿಲ್ ಪೂರ ಉಂಡುಗೆ ನೆಟೆ ಅಗಲ್ ಪೂರ ಪೋಯರು ಚಿರತೆಂಡಿಗೆ ಬಲ್ಪಗೆ ಚಿರತೆಂಡಿಗೆ ಯಾ ಪಂದಿತ್ತೆ ಪಿಲಿಯರು ತಿಕ್ಕುಣಗಲಿಗೆ ಒಂಜಿ ಎಕ್ಸ್ಟ್ರಾ ಐಸ್ ಕ್ರೀಮ್ ಅಂದು ಮೂಲ್ ಚಿರತೆನೆ ನಾಡಿಯರು ಮಗುಲು ಓಲುಂಡಿ ಚಿರತೆ ಓಂಡು ತೋಜ ಹಾ ಅದೇ ಓಲ ಮೂಲ್ ನಮ್ಮ ಚಿರತೆ ರಾಯರ್ ಕುದೊಂದೇರ್ ಏನುಂಡು ಏನೇವು ನಂದೆ ಜಿಂಕೆ ಉಂಡುಗೆ ಕೊಂಬುದ ಕಡವೆ ಉಂಡು ಹಾ ಅಂದಿಯೇ ಪಾಪ ಏತು ಪೊರ್ಲು ಉಂಡವು ಪಾಪ ಮೂಲ್ ಪಿಲಿ ಉಂಡುಗೆ ಪಿಲಿ ಅಂಚಿಡ್ ತೋಜುಂಡ್ಗೆ ಅಂಚಿಡ್ ಫಸ್ಟ್ ತೂಯಿನಿ ವಿಶ್ವಾತ್ಮ ಏರ್ ತೂಯಿನಿಯ ಪಿಲಿ ವಿಶ್ವಾತ್ಮಕ ಒಂಜಿ ಐಸ್ ಕ್ರೀಮ್ ಎಕ್ಸ್ಟ್ರಾ ಐಸ್ ಕ್ರೀಮ್ ಫಸ್ಟ್ ಟೈಮ್ ತೂಯಿನಿ ವಿಶ್ವ ತೂಯಿನಿ ಅಂದಂದು ರೋಹಿಣಿ ಮ್ಯಾಮ್ ಕೊರ್ಪೇರು ಮಲ್ಲೆಜಿ ಮಗಕ್ಕೆ ಎತ್ಕೊರಡೆ ಮಗಕ್ಕೆ ಅಲ್ಲಿ ಗುಜ್ಜೆ ಅಲ್ಪ ಮುಲ್ಪಲ ಗುಜ್ಜೆ ಉಂಡು ಅಲ್ಲೇ ಅವು ಅಲ್ಪ ವಾ ಎಂಕಲ್ ಬತ್ತಂದು ಎಂಕಲ್ ಒಂಜಿ ಬೋಸ್ಕೋರೆ ಬತ್ತಂಡು ಪಿಲಿ ವಾವ್ ಸೂಪರ್ ವಾವ್ ಸೂಪರ್ ಸೇವ್ ದ ಟೈಗರ್ಸ್ ಸೇವ್ ದ ಫಾರೆಸ್ಟ್ ಅತತ್ ಪನ್ನಿಯಾನೆ ಪಂಡ ತೂಲೆಗೆ ಅವು ಏತ್ ಪೊರ್ಲು ಶೇ ಆಯ್ತು ಒಂಜಿ ಅವು ಪೇಂಟರ್ ಅತ್ ಆರ್ಟಿಸ್ಟ್ ಮಲ್ದಿ ಲಕ್ಕ ನಿಡುದುಲೆಗೆ ನಡಪು ಅವೇ ಅವನ್ಜಿ ಗಾಂಭೀರ್ಯ ತುಲೆಗೆ ಸೇವ್ ಟೈಗರ್ಸ್ ದಟ್ಸ್ ಇಟ್ ಬಾಯ್ ಪೋಂಡ್ ಅವ್ ನಮಕ್ ತೂವೇರೆ ಬತ್ತೀನಿ ದೇವರೇ ಅಲ್ಲ ಜಿ ಅವು ಆಯ್ತು ಒಂದು ದ್ವಾರ ಅಲ್ತಿರ್ದು ಪೋಂಡ್ ವಾವ್ ಫೈನಲಿ ದರ್ಶನ ಅಂಡ್ ನನ್ನ ಜೈ ಇಡೆ ಬತ್ತಿನ ಸಾರ್ಥಕ ಅಂಡ್ ಓಲಲ್ ಸಿವ್ ಮಾತ ಚೂರ್ ತೋಜುಂಡು ತೂಲೆ ಎತ್ತೋಜು ನನ್ ಗೊತ್ತಿಜ್ಜ ಅವ್ ನಮ್ಮ ಏನಂತ ಒಂದುಂಡವು ಅಲ್ಲ ತೂಪಿನವು ಒಂದು ಕಾಡು ಕೋಣಗೆ ಖುಷಿಯಾಗ್ಬೋದು ಫಾರೆಸ್ಟ್ ದ ನಾಡೂಟು ಎಲ್ಲ ಎಂಕಲಿತ್ತೆ ಮುಲ್ಪ ಓವೇ ತರತ್ ಒಂಜಿ ಪೊಲ್ಯೂಷನ್ ಅವಡು ದಾಲೆಜ್ಜಿ ಓಲ್ ತುಂಡಲ ಅಂಚಿ ತುಂಡಲ ಮರ ಇಂಚಿ ತುಂಡಲ ಮರ ಬಕೊಂಜಾತ್ ಪ್ರಾಣಿಲ್ ಜಿಂಕೆ ಉಂಡೆ ವಾವ್ ನವಿಲ್ ತುಲೆ ನವಿಲು ಜಿಂಕೆ ಪೂರ ಉಂಡು ಜಿಂಕೆ ಮರಿ ಪೊರ್ಲುಂಡು ಚೋಟು ಪೊರ್ಲುದ ಜಿಂಕೆಲುಲ್ಲ ನೈಟೆ ಅಂಚಿಡು ನವಿಲುಂಡು ನವಿಲ್ಲ ತೋಲಿ ಅವರ್ ನ್ಯಾಷನಲ್ ಬರ್ಡ್ ಪಿಕಾಕ್ ಇತ್ತೆ ಎಂಕಲು ಪಿಲಿಕುಳ ಝೂಕು ಪೋದು ಪಿಲಿ ತಿಕ್ಕಿನಾನೆ ಎಂಕಲೆ ಬಾರಿ ಖುಷಿ ಆಗ್ತಾನೆ ಐತೆ ಮಿತ್ತ ಸಿಂಹಲ ತಿಕ್ಕಡು ಲಾಸ್ಟ್ ಕರಡಿಪುರ ಝೂದು ಎಂಕಲು ಪಿಲಿಕುಳರ್ದು ಸೀದಾ ಎಂಕಲು ಇಡೆ ಬತ್ತ ಪಬ್ಬಾಸ್ಗೆ ಕುಡ್ಲಗ್ ಬತ್ತಂಡ ಆ ಪಬ್ಬಾಸ್ಗೆ ಬತ್ತ ಜಿಡ ಅವು ವ್ಯರ್ಥ ಅಂದೆ ಬನ್ನಲಿ ಅಂಚಾತಂಡೆ ಏನಕ್ಕೆ ಮಾಡ ಆತು ರಶ್ ಉಂಡು ಮುಲ್ಪ ಎಂಕಲು ಬನ್ನಗನೆ ವೆಯ್ಟಿಂಗ್ ಎಂಕಲಿಗೆ 17 ಎಂಕಲು ಕೂಡ 13 ಜನ ಇತ್ತು ಎಂಕಲ್ ಇಂಚಲ್ಲ ಸಿಕ್ಕಡೆ ಒಂಜಿ 10 ಮಿನಿಟ್ ಪಿದೈ ಕಾತೆ ಎಂಕಲು 10 ಮಿನಿಟ್ ಪಿದೈ ಕಾತಿತ್ತೆ ಪಬ್ಬಾಸ್ ಒಲೆ ಬೈದ ಏನ ಮಾತು ಆರ್ಡ್ರ್ ಮಲ್ಪಡಂದು ತಗೊಂಡಿಲ್ಲ ತೂಕ ಏನು ಮತ್ತೆ ಆರ್ಡರ್ ಮಲ್ಪ ಪಂಡದು ತುಲೆ ಮುಲ್ಪ ಪಬ್ಬಾಸ್ದ ಫ್ಯಾನ್ಸ್ ಉಲ್ಲೇರು ಪೂರಾಗೆಲ್ಲ ಏನ ತಿನ್ಪಿನಂದು ಪೂರ ತಗೊಂಡುಲ್ಲೇರು
ಆತ ಕ್ರೌಡ್ ಲೇರು ಮೂಲ್ ಕ್ರೌಡ್ ಫುಲ್ ಜಿಂಜಿದನ್ ಜನ ಜಿಂಜಿದನ್ ಪಿದೈಡ್ ಉಲಾಯ್ಡ್ ಏತ್ ಜನ ಇರ್ತಾರೆ ಅದೇ ಜನ ಪಿದೈಡ್ಲ ಉಲ್ಲೇರು ಅಂಚನೆ ಎನ್ನಲೆ ಒಂದು ಅವಲ ಎಂಕುಲ್ ಶನಿವಾರದ ದಿನ ಬೈದ ಗೌರ್ಮೆಂಟ್ ಹಾಲಿಡೇ ಇತ್ತಂಡು ಅಂಚ ಅದು ಜನ ಜಾತ್ರೆ ಉಳ್ಳೇರು ಜನ ಜಾತ್ರೆ ಓ ಬುರೇ ಐಸ್ ಕ್ರೀಮ್ ಓ ನಿಂಗೆಲ್ಲ ಬರ ಆರ್ಡ್ರ್ ಮಾಡಿ ಹೆಂಗೆ ಗೊತ್ತಿಜ್ಜ ಒಬ್ಬರ ಯಾನ್ ತಿನ್ಪೂಜಿ ಜಾಸ್ತಿ ಓ ಓ ಯಾವ ಐಸ್ ಕ್ರೀಮ್ ಯಾವುದು ಆರ್ಡರ್ ಹೇಳಿ ಇಲ್ಲಿದ್ದಾರೆ ನೋಡಿ ನಮ್ಮ ಪಿಲಿ ಪಿಲಿ ಓಯ್ ರಶ್ಮಿ ಮ್ಯಾಮ್ ಇರ್ನಾ ಹೆಂಗ್ ಗೊತ್ತಿಜ್ಜಿ ಮಾರ ಐಸ್ ಕ್ರೀಮ್ ದಬ್ಬರ ಗೊತ್ತಿಜ್ಜಿ ಹೆಂಗ್ ಮೂಲ ಜನ ನೆಟ್ವರ್ಕ್ ನಾಡೊಂದುಲ್ಲೇರು ಓ ಐಸ್ ಕ್ರೀಮಿಯೇ ಒಂಜಿ ಡೆತ್ ಬೈ ಚಾಕ್ಲೇಟ್ಗೆ ಬೊಕ ಇಜ್ಜೆ ಅಯ್ಯಯ್ಯ ವೈಷ್ಣವಿ ಗಡ್ಬಡ ಹೆಂಗೆ ಗಡ್ಬಡ ಯಾನೋಡೆ ಪೋಣಲ್ಲ ಗಡ್ಬಡೆ ಓ ಜೋಕಲೆಗ್ ತೂಪೆ ಇಜ್ಜಿ ಮೂಲ್ ಓ ಬೇದಗ ಪ್ರದ್ಯುಮ್ನ ವಿಚ್ ಇಸ್ ಯೋರ್ಸ್ ಸೆಲೆಕ್ಟ್ ಮಲ್ಪೋಡ ಓಕೆ ಓಕೆ ತೂಕ ಹೆಂಗೆ ಲೋ ಮತ್ತ ಸೆಲೆಕ್ಟ್ ಮಲ್ಪ ಪಂಡು ಇತ್ತೆ ಆರ್ಡ್ರ್ ಮಲ್ತ ಗಡ್ಬಡ್ ಬಕ ಅಮೇರಿಕನ್ ಏನ ಓ ಡಿಲೈಟ್ ಅವು ಅರೇಬಿಯನ್ ಡಿಲೈಟ್ಗೆ ಬಕ ಏನ ತಿಮ್ಮರೆಸ್ವಿ ಏನ ಅವು ಭಾರಿ ಫೇಮಸ್ ಐಸ್ ಕ್ರೀಮ್ಗೆ ಪೂರ ಜೋಕುಲು ಅವೇನೇ ಆರ್ಡ್ರ್ ಮಲ್ತೇರು ಇತ್ತೆ ಬಕ ಎನ್ನೈತೆ ಚಾರ್ಜ್ ಇಜ್ಜಿ ಇತ್ತೆ ಐಸ್ ಕ್ರೀಮ್ ಪೂರ ಬತ್ತಂಡು ಇತ್ತೆ ನನ್ನ ಎಂಕಲ್ ಮುಲ್ಪರ್ದು ತಣ್ಣೀರ್ ಬಾವಿ ಬೀಚ್ ಹೋಗ್ತೀನಿ ನನ್ನ ಮೊಬೈಲ್ ಚಾರ್ಜ್ ಚೂರ್ಲ ಇಜ್ಜಿ ನಾನು ಈ ಒಂಜಿ ಬ್ಲಾಗ್ ನಾನು ಇಡೀಗೆ ಏನು ಮಾಡ್ತಂದಿಲ್ಲ ನಾನು ಒಂದು ಜಾತಿ ಎಡ್ಡೆ ಬ್ಲಾಗ್ ದೊಟ್ಟಿಗೆ ನಿಕ್ಲೇನ ತುಂಬ ಬರ್ಪೆ ಅದು ಬಿಟ್ಟು ಒಂದು ಪ್ಲೇ ನನ್ನ ಚಾನಲ್ ತುಡಿದ ಬಲ್ಪೊಂದು ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಅಪ್ ಮಾತಾರೆಗ್ಲ ಬಾಯ್ ಬಾಯ್ ಅಂದ್ರೆ ಪೂರ ಬಾಯ್ ಬಲ್ಯವರ ಬಾಯ್ ಸ್ಟೇ ಟ್ಯೂನ್ ತುಡರ್ ದ ಬಲ್ಪು ವೇದ ಬಾಯ್ ಬನ್ನಿ ಎಸ್ ಬಾಯ್